ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 17/1/25. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಕುಲೆ, ನಿಕುಲು ಭಾರತದ ಅತ್ಯಮೂಲ್ಯ ಸೇವಕಾದುಲ್ಲರು. ನಿಕುಲು ಶ್ರೀಮತದ ಅನುಸಾರ ತಮ್ಮ ತಮ್ಮ ತನು ಮನ ಧನೊಡ್ದು ಇಂದೇನು ರಾಮರಾಜ್ಯವಾದ ಮಲ್ಪೊಡಾಪುಂಡು. ಪ್ರಶ್ನೆ: ಸತ್ಯ ಅಲೌಕಿಕ ಸೇವೆ ಹೂವಾದುಂಡು ಐನು ಇತ್ತೆ ನಿಕುಲು ಜೋಕುಲು ಮಲ್ತೊಂದುಲ್ಲರು? ಉತ್ತರ: ನಿಕುಲು ಜೋಕುಲು ಗುಪ್ತ ರೀತಿರ್ದು ಶ್ರೀಮತದ ಅನುಸಾರ ಪಾವನ ಭೂಮಿ ಸುಖಧಾಮದ ಸ್ಥಾಪನೆ ಮಲ್ತೊಂದುಲ್ಲರು. ಇಂದುವೇ ಭಾರತದ ಸತ್ಯ ಅಲೌಕಿಕ ಸೇವೆಯಾದುಂಡು. ನಿಕುಲು ಬೇಹದ್ದುದ ಬಾಬನ ಶ್ರೀಮತದ ಅನುಸಾರ ಮಾತೆರನ್ಲ ರಾವಣನ ಬಂಧನೊಡ್ದು ಬುಡ್ಪವೊಂದುಲ್ಲರು. ಇಂದೆಕಾದ್ ನಿಕುಲು ಪಾವನಾದ್ ಬೇತೆಕ್ಲೆನ್ಲ ಪಾವನ ಮಲ್ಪರು. ಗೀತೆ: ನಯನಹೀನೆರೆಗ್ ಸಾದಿ ತೊಜ್ಪಲೆ ಪ್ರಭು. ಪಂಡ ಕಣ್ಣಿಜ್ಜನ್ನಕ್ಲೆಗ್ ಸಾದಿ ತೊಜ್ಪಲೆ ಪ್ರಭು. ಓಂ ಶಾಂತಿ. ಹೇ ಪ್ರಭು, ಈಶ್ವರ, ಪರಮಾತ್ಮ ಪಂದ್ ಪನ್ಪುನೆಟ್ ಅಂಚನೆ ಬಾಬಾ ಪಂದ್ ಪನ್ಪುನೆಟ್ ಏತೊಂಜಿ ಅಂತರ ಉಂಡು. ಹೇ ಈಶ್ವರ, ಹೇ ಪ್ರಭು ಪಂದ್ ಪನ್ಪುನೆರ್ದಾವರ ಏತೊಂಜಿ ಗೌರವ ಉಪ್ಪುಂಡು. ಕುಡ ಅಕ್ಲೆಗ್ ಪಿತ ಪಂಡ್ದ್ಲಾ ಪನ್ಪೆರ್. ಪಿತ ಪನ್ಪುನ ಶಬ್ದ ಮಸ್ತ್ ಸಹಜವಾದುಂಡು. ದಾಯೆ ಪಂಡ ಇನಿ ಮಸ್ತ್ ಪಿತ ಉಲ್ಲೆರ್. ಪ್ರಾರ್ಥನೆಡ್ಲ ಸಹ ಹೇ ಪ್ರಭು, ಹೇ ಈಶ್ವರ ಪಂದ್ ಪನ್ಪೆರ್. ಬಾಬಾ ಪಂದ್ ದಾಯೆಗ್ ಪನ್ಪುಜೆರ್ ಪಂಡ ಪರಮಪಿತನೇ ಆಯಿರತ್ತೆ. ಪರಮಾತ್ಮ ಪನ್ಪುನ ಶಬ್ದ ಮಸ್ತ್ ಶ್ರೇಷ್ಠವಾದ್ ಬುಡ್ಪುಂಡು. ಹೇ ಪ್ರಭು, ಕನ್ನಿಜನಕ್ಲೆಗ್ ಸಾದಿ ತೊಜ್ಪಲೆ ಪಂದ್ ಪನ್ಪೆರ್. ಬಾಬಾ, ಎಂಕ್ಲೆಗ್ ಮುಕ್ತಿ ಜೀವನ್ ಮುಕ್ತಿದ ಸಾದಿ ತೊಜ್ಪಲೆ ಪಂದ್ ಆತ್ಮಲೇ ಪನ್ಪೆರ್. ಪ್ರಭು ಶಬ್ದ ಏತು ಮಲ್ಲಾದುಂಡು. ಪಿತ ಶಬ್ದ ಎಲ್ಯಾದುಂಡು. ಮುಲ್ಪ ನಿಕುಲು ತೆರಿಯೊಂದರು. ಬಾಬನೆ ಬತ್ತುದು ತೆರಿಪವೆರು. ಲೌಕಿಕ ರೀತಿಡ್ದು ಬಾಬಾ ಪಂಡ ಅಪ್ಪನಕುಲು ಮಸ್ತ್ ಜನೊಲ್ಲೆರ್. ನಿಕುಲು ಮಾತಾಪಿತ ಪಂದ್ ಲೆಪ್ಪುವೆರ್. ಏತ್ ಸಾಧಾರಣ ಶಬ್ದ ಆಂಡ್. ಈಶ್ವರ ಅತ್ತಂಡ ಪ್ರಭು ಪಂದ್ ಪನ್ಪುನೆರ್ದ್ ಅಕುಲು ದಾನೆ ತಾನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದ್ ತೆರಿವೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಬೈದೆರ್. ಬಾಬಾ ಮಸ್ತ್ ಶ್ರೇಷ್ಠ ಸಹಜವಾಯಿನ ಮಾರ್ಗೊನು ತೆರಿಪವೆರ್. ಬಾಬಾ ಪನ್ಪೆರ್, ಎನ್ನ ಜೋಕುಲೆ, ನಿಕುಲು ರಾವಣನ ಮತದ ಲೆಕ ಕಾಮ ಚಿತೆನ್ ಏರ್ದ್ ಭಸ್ಮೀಭೂತ ಆದ್ ಬುಡ್ತರ್. ಇತ್ತೆ ಯಾನ್ ನಿಕ್ಲೆನ್ ಪಾವನಾದ್ ಮಲ್ತುದು ಇಲ್ಲಗ್ ಲೆತೊಂದು ಪೋಯೆರೆ ಬೈದೆ. ಬತ್ತುದು ಎಂಕ್ಲೆನ್ ಪತಿತೆರ್ದ್ ಪಾವನಾದ್ ಮಲ್ಪುಲೆ ಪಂದ್ ಲೆಯ್ದರ್. ಇತ್ತೆ ಯಾನ್ ನಿಕ್ಲೆನ ಸೇವೆಡ್ ಬೈದೆ. ನಿಕುಲು ಜೋಕುಲು ಮಾತೆರ್ಲ ಭಾರತದ ಅಲೌಕಿಕ ಸೇವೆಡ್ ಉಲ್ಲರ್. ವಾ ಸೇವೆನ್ ನಿಕ್ಲೆನ ವಿನಃ ಬೇತೇರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಭಾರತಗಾದೆ ಮಲ್ಪರು. ಶ್ರೀಮತದ ಅನುಸಾರ ಪವಿತ್ರಾದ ಭಾರತವನ್ನು ಪವಿತ್ರವಾದ ಮಲ್ಪರು. ಗಾಂಧೀಜಿನ ಆಸೆಲ ಸಹ ಅವ್ವೇ ಆತ್ಂಡ್. ಈ ಭಾರತ ರಾಮರಾಜ್ಯ ಆವೊಡು. ಇತ್ತೆ ಒವ್ವೇ ಮನುಷ್ಯರಂತೂ ರಾಮರಾಜ್ಯ ಆದ್ ಮಲ್ಪೆರೆಗ್ ಸಾಧ್ಯ ಇಜ್ಜಿ. ಇಜ್ಜಿ ಪಂದಿತ್ತಂಡ ಪ್ರಭುಗು ಪತಿತ ಪಾವನೆ ಪಂದ್ ದಾಯೆಗ್ ಲೆಪ್ಪೆರ್? ಇತ್ತೆ ನಿಕುಲು ಜೋಕುಲೆಗ್ ಭಾರತದೊಟ್ಟಿಗೆ ಏತೊಂಜಿ ಪ್ರೀತಿ ಉಂಡು. ಇತ್ತೆ ನಿಕುಲು ಇಡೀ ಪ್ರಪಂಚದ ಐಟ್ಲ ವಿಶೇಷವಾದ ಭಾರತದ ಸತ್ಯ ಸೇವೆಯನ್ನು ಮಲ್ಪರು. ನಿಕ್ಲೆಗ್ ತೆರಿದಿನ ಭಾರತನು ಕೂಡ ರಾಮರಾಜ್ಯ ಆದ್ ಮಲ್ಪ. ಓಯ್ನ್ ಬಾಪೂಜಿಲ ಸಹ ಇಷ್ಟ ಮಲ್ತೊಂದಿತ್ತೆರ್. ಅಕುಲು ಹದ್ದುದ ಬಾಪೂಜಿ ಆದುಲ್ಲೆರ್. ಆಂಡ ಮೇರು ಬೇಹದ್ದುದ ಬಾಪೂಜಿ ಆದುಲ್ಲೆರ್. ಮೇರು ಬೇಹದ್ದುದ ಸೇವೆಯನ್ನು ಮಲ್ಪೆರ್. ಇಂದೆನ್ ನಿಕುಲು ಜೋಕುಲೆ ತೆರಿಯೊಂದರು. ಎಂಕುಲು ರಾಮರಾಜ್ಯ ಆದ್ ಮಲ್ಪ ಪನ್ಪುನ ನಶೆ ನಿಕ್ಲೆಡ್ಲ ಸಹ ನಂಬರ್ ವಾರ್ ಉಪ್ಪುಂಡು. ನಿಕುಲು ಸರ್ಕಾರದ ಸೇವಕಾದುಲ್ಲರು. ನಿಕುಲು ದೈವಿ ಸರ್ಕಾರನು ಮಲ್ತೊಂದುಲ್ಲರು. ನಿಕ್ಲೆಗ್ ಭಾರತದ ಪ್ರತಿ ಹೆಮ್ಮೆ ಉಂಡು ಬೊಕ್ಕ ತೆರಿಯೊಂದರು. ಸತ್ಯಯುಗಟು ಇಂದು ಪಾವನ ಭೂಮಿಯಾದಿತ್ತುಂಡು. ಇತ್ಯಂತು ಪತಿತವಾದುಂಡು. ಇತ್ಯಂತು ಬಾಬನ ಮೂಲಕ ಕೂಡ ಪಾವನ ಭೂಮಿ ಅತ್ತುಂಡ ಸ್ವರ್ಗ ಆದ್ ಮಲ್ತೊಂದುಲ್ಲ. ಅವುಲ ಗುಪ್ತ ರೀತಿರ್ದು ಶ್ರೀಮತಲ ಸಹ ಗುಪ್ತ ರೀತಿರ್ದು ತಿಕ್ಕುಂಡು. ನಿಕುಲು ಭಾರತದ ಸರ್ಕಾರಗಾದೆ ಮಲ್ತೊಂದುಲ್ಲರು. ಶ್ರೀಮತಲಕ ನಿಕುಲು ಭಾರತದ ಶ್ರೇಷ್ಠಾತಿಶ್ರೇಷ್ಠ ಸೇವೆನು ನಿಕುಲ್ನವೇ ತನು ಮನ ಧನೊರ್ದು ಮಲ್ತೊಂದುಲ್ಲರು. ಕಾಂಗ್ರೆಸ್ ತಕುಲು ಏತೊಂಜಿ ಜನ ಜೈಲಿಗೆ ಪೋಯೆರು. ನಿಕ್ಲೆಗಂತೂ ಜೈಲಿಗೆ ಪೋಪುನ ಅವಶ್ಯಕತೆನೇ ಇಜ್ಜಿ. ನಿಕುಲ್ನವು ಆತ್ಮಿಕ ಪಾತೆರಾದುಂಡು. ನಿಕಲ್ನ ಲಡಾಯಿಲ ಸಹ ಪಂಚ ವಿಕಾರ ರೂಪಿ ರಾವಣನೊಟ್ಟಿಗೆ ಉಂಡು. ವಾ ರಾವಣನ ರಾಜ್ಯ ಇನಿ ಇಡೀ ವೃತ್ತಿದ ಮಿತ್ತ್ ಉಂಡು. ನಿಕಲ್ನವು ಇಂದು ಸೇವೆಯಾದುಂಡು ಪಂಡ ಸೇನೆಯಾದುಂಡು. ಶ್ರೀಲಂಕೆ ಅಂತೂ ಒಂಜಿ ಎಲ್ಯ ದ್ವೀಪವಾದುಂಡು. ಆಂಡ ಈ ಸೃಷ್ಟಿ ಬೇಹದ್ದುದ ದ್ವೀಪವಾದುಂಡು. ನಿಕುಲು ಬೇಹದ್ದುದ ಬಾಬನ ಶ್ರೀಮತ ಲೆಕ್ಕ ಮಾತೆರನ್ಲ ರಾವಣನ ಜೈಲುರ್ದು ಬುಡ್ಪವೊಂದುಲ್ಲರು. ಇಂದು ಸಹ ನಿಕ್ಲೆಗ್ ತೆರಿದು ಇತ್ತೆ ಪರತ್ ಪ್ರಪಂಚದ ವಿನಾಶ ಅಂತೂ ಖಂಡಿತ ಆಯಿರುಂಡು. ನಿಕುಲು ಶಿವಶಕ್ತಿಯಾದುಲ್ಲರು. ಈ ಗೋಪಲ ಸಹ ಶಿವಶಕ್ತಿಯಾದುಲ್ಲೆರ್. ನಿಕುಲು ಗುಪ್ತ ರೀತಿಡ್ ಭಾರತದ ಮಸ್ತ್ ಮಲ್ಲ ಸೇವೆ ಮಲ್ತೊಂದುಲ್ಲರು. ದುಂಬು ಪೋಯಿಲೆಕ್ಕನೆ ಮಾತೆರೆಗ್ಲಾ ತೆರಿಯೊಂದು ಪೋಪುಂಡು. ಶ್ರೀಮತದ ಅನುಸಾರ ನಿಕಲ್ನ ಆತ್ಮಿಕ ಸೇವೆಯಾದುಂಡು. ನಿಕುಲು ಗುಪ್ತವಾದುಲ್ಲರ್. ಈ ಬ್ರಹ್ಮಕುಮಾರ ಕುಮಾರಿಯೆರ್ ಭಾರತೊನು ತಮ್ಮ ತನು ಮನ ಧನೊರ್ದು ಶ್ರೇಷ್ಠಾತಿಶ್ರೇಷ್ಠ ಸತ್ಯಖಂಡವಾದ್ ಮಲ್ಪುವೆರ್ ಪನ್ಪುನವು ಸರ್ಕಾರೊಗು ತೆರಿದಿನೇ ಇಜ್ಜಿ. ಭಾರತ ಸತ್ಯಖಂಡವಾದ್ ಇತ್ತ್ಂಡ್, ಇತ್ತೆ ಅಸತ್ಯ ಖಂಡವಾದ್ ಬುಡ್ತುಂಡು. ಸತ್ಯ ಅಂತೂ ಒಂಜೇ ಒರಿಯೇ ಬಾಬಾನೇ ಆದುಲ್ಲೆರ್. ಆಯಿನೆಡ್ದಾವರನೇ ಗಾಡ್ is truth ಪಂದ್ ಪನೊಡಾಪುಂಡು. ನಿಕಲೆಗ್ ನರರ್ದ್ ನಾರಾಯಣ ಆಪುನ ಸತ್ಯ ಶಿಕ್ಷಣನ್ ಕೊರೊಂದುಲ್ಲೆರ್. ಬಾಬಾ ತೆರಿಪಾವೆರ್ ಕಲ್ಪದ ಪಿರವುಡ್ಲ ಸಹ ನಿಕಲೆನ್ ನರರ್ದ್ ನಾರಾಯಣ ಆದ್ ಮಲ್ತುದೆ. ರಾಮಾಯಣೊಡು ಎಂಚೆಂಚಿನ ಕಥೆನ್ ಬರೆದ್ ಬುಡ್ತೆರ್. ರಾಮೆ ವಾನರ ಸೈನ್ಯದ ಸಹಾಯನು ಪಡೆಯೆ ಪಂದ್ ಪನ್ಪೆರ್. ನಿಕುಲು ಸುರುಕು ಕಪಿತ್ತ ಲೆಕ್ಕ ಇತ್ತರ್. ಒರಿ ಸೀತೆನ ಪಾತೆರತ್. ಬಾಬಾ ತೆರಿಪಾವೆರ್ ಎಂಚ ಯಾನ್ ರಾವಣ ರಾಜ್ಯದ ವಿನಾಶ ಮಲ್ಪದ್ ರಾಮ ರಾಜ್ಯವಾದ್ ಸ್ಥಾಪನೆ ಮಲ್ಪುವೆ ಇಂದೆಟ್ ಒವ್ವೇ ಕಷ್ಟದ ಪಾತೆರ ಇಜ್ಜಿ. ಅಕುಲಂತೂ ಇಂದೆಕ್ಕಾದ್ ಏತೊಂಜಿ ಖರ್ಚು ಮಲ್ಪುವೆರ್. ರಾವಣನ ಪ್ರತಿಮೆನ್ ಮಲ್ತುದು ಐನ್ ಪೊತ್ತವೆರ್. ಆಂಡ ಎಂಚಿನೆನ್ಲ ತೆರಿಯೊಂತಿಜೆರ್. ಮಲ್ಲ ಮಲ್ಲ ಅಕುಲು ಮಾತೆರ್ಲ ಪೋಪೆರ್. ವಿದೇಶಿಯೆರೆಗ್ಲಾ ತೋಜಿಪಾವೆರ್. ಆಂಡ ಇಂದು ಅಕ್ಲೆಗ್ ತೆರಿದಿಜ್ಜಿ. ಬಾಬಾ ತೆರಿಪಾವೊಂದುಲ್ಲೆರ್. ಐನೆಡ್ದಾವರ ನಿಕುಲು ಜೋಕುಲೆಗ್ ಹೃದಯಡ್ ಉಮ್ಮಂಗ ಉಂಡು. ಎಂಕುಲು ಭಾರತದ ಸತ್ಯ ಆತ್ಮಿಕ ಸೇವೆನ್ ಮಲ್ತೊಂದುಲ್ಲ. ಒರಿ ಲೆಕ್ಕನೆ ಇಡೀ ಪ್ರಪಂಚ ರಾವಣನ ಮತತ ಮಿತ್ತುಂಡು. ಆಂಡ ನಿಕುಲು ರಾಮನ ಶ್ರೀಮತದ ಮಿತ್ತುಳ್ಳರ್. ರಾಮ ಪಂದಾಂಡಲ ಪನ್ಲೆ ಶಿವ ಪಂದಾಂಡಲ ಪನ್ಲೆ ಮಸ್ತ್ ಪುದರ್ನ್ ದೀತೆರ್. ನಿಕುಲು ಶ್ರೀಮತದ ಅನುಸಾರ ಭಾರತದ ಅತ್ಯಮೂಲ್ಯ ಸೇವಕಾದುಲ್ಲರ್. ಹೇ ಪತಿತ ಪಾವನ ಬದದು ಪಾವನಾದ್ ಮಲ್ಪುಲೆ ಪಂದ್ ಲೆಪ್ಪುವೆರ್. ಆಂಡ ನಿಕುಲು ತೆರಿಯೊಂದರ್ ಸತ್ಯಯುಗೊಟು ಎಂಕ್ಲೆಗ್ ಏತೊಂಜಿ ಸುಖ ತಿಕ್ಕುಂಡು. ಕುಬೇರ್ನ ಖಜಾನೆ ತಿಕ್ಕುಂಡು. ಅಲ್ಪ ಆಯಸ್ಸುಲ ಸಹ ಏತ್ ದೀರ್ಘವಾದ್ ಉಪ್ಪುಂಡು. ಅಕುಲು ಯೋಗಿಲು ಮುಲ್ಪ ಮಾತೆರ್ಲಾ ಭೋಗಿ ಆದುಲ್ಲೆರ್. ಅಕುಲು ಪಾವನೆರ್ ಮೊಕುಲು ಪತಿತ ಆದುಲ್ಲೆರ್. ಏತ್ ರಾತ್ರಿ ಪಗೆಲ್ದ ಅಂತರ ಉಂಡು. ಕೃಷ್ಣಗ್ಲಾ ಯೋಗಿ ಪಂದೇ ಪನ್ಪೆರ್. ಮಹಾತ್ಮ ಪಂದುಲ ಪನ್ಪೆರ್ ಆಂಡ ಕೃಷ್ಣೆ ಸತ್ಯ ಮಹಾತ್ಮ ಆದುಲ್ಲೆ. ಕೃಷ್ಣನ ಮಹಿಮೆ ಸರ್ವಗುಣ ಸಂಪನ್ನ ಪದ್ಮನಾಜ್ ಕಲಾ ಸಂಪೂರ್ಣ ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಆತ್ಮ ಬೊಕ್ಕ ಶರೀರ ರಡ್ಡ್ಲ ಪವಿತ್ರವಾದ್ ಉಪ್ಪುಂಡು. ಸನ್ಯಾಸಿಲಂತೂ ಗೃಹಸ್ಥಿಲ್ನ ಕೈತಲ್ ವಿಕಾರೊಡ್ದು ಜನ್ಮ ಪಡೆದ್ ಐದು ಬೊಕ್ಕ ಸನ್ಯಾಸಿ ಆಪೆರ್. ಈ ಪಾತೆರೊನು ಇತ್ತೆ ನಿಕಲೆಗ್ ಬಾಬಾ ತೆರಿಪಾವೆರ್. ಈ ಸಮಯಡ್ ಮನುಷ್ಯರು ಅಸತ್ಯ ಅಶಾಂತಿರ್ದ್ ಜಿಂಜಿದೆರ್. ಸತ್ಯಯುಗೊಟು ಎಂಚೆತ್ತೆರ್. ಧರ್ಮಾತ್ಮೆರ್ ಸತ್ಯವಂತ ಆದಿತ್ತೆರ್. 100% ಸಾಹುಕಾರ ಆದಿತ್ತೆರ್. ಸದಾ ಸಂತೋಷರ್ದ್ ಇತ್ತೆರ್. ರಾತ್ರಿ ಪಗೆಲ್ದ ಅಂತರ ಉಂಡು. ಇಂದೆನ್ ನಿಖರವಾದ್ ನಿಕುಲೇ ತೆರಿಯೊಂದರ್. ಭಾರತ ಸ್ವರ್ಗರ್ದು ಎಂಚ ನರಕವಾದುಂಡು ಪನ್ಪುನವು ಬೇತೆರೆಗ್ಲಾ ತೆರಿದಿಜ್ಜಿ. ಲಕ್ಷ್ಮೀ ನಾರಾಯಣೆರ್ನ ಪೂಜೆ ಮಲ್ಪುವೆರ್, ಮಂದಿರನ್ ಕಟ್ಟುವೆರ್. ಆಂಡ ಎಂಚಿನೆನ್ಲ ತೆರಿಯೊಂದಿಜ್ಜೆರ್. ಬಾಬಾ ತೆರಿಪಾವೊಂದುಪ್ಪೆರ್ ಎಡ್ಡೆಡ್ಡೆ ಸ್ಥಾನಮಾನದಕುಲು ಏರುಲ್ಲೆರ್. ಪಂಡ ಬಿರ್ಲದಕಲೆಗ್ಲ ಸಹ ನಿಕುಲು ತೆರಿಪಾವೊಲಿ ಈ ಲಕ್ಷ್ಮೀ ನಾರಾಯಣೆರ್ ಎಂಚ ಪದವಿನ್ ಪಡೆಯೆರ್. ಮೊಕುಲು ಎಂಚಿನ ಮಲ್ತಿನ ಕಾರಣ ಮೊಕಲ್ನ ಮಂದಿರನ್ ಕಟ್ಟೊಡಾಪುಂಡು. ಅಕಲ್ನ ಪರಿಚಯ ಇಜ್ಜಂದೆ ಪೂಜೆ ಮಲ್ಪುನ ಸಹ ಕಲ್ಲುದ ಪೂಜೆ. ಅತ್ತಂಡ ಗೊಂಬೆದ ಪೂಜೆಯಾಂಡ್. ಬೇತೆ ಧರ್ಮದಕಲಂತೂ ಮೊಕುಲು ಇಂಚಿನ ಸಮಯಡ್ ಬತ್ತೆರ್ ಕುಡ ಏಪ ಬರ್ಪೆರ್ ಪನ್ಪುನ ಮಾತೆನ್ಲ ತೆರಿಯೊಂದೆರ್. ಐದವರ ನಿಕುಲು ಜೋಕುಲೆಗ್ ಏತೊಂಜಿ ಆತ್ಮಿಕ ಗುಪ್ತ ನಶೆ ಉಪ್ಪುಂಡು. ಆತ್ಮಗ್ ಖುಷಿ ಉಪ್ಪುಂಡು. ಅರ್ಧ ಕಲ್ಪ ದೇಹಾಭಿಮಾನಿ ಆದಿತ್ತಾರೆ. ಇತ್ತೆ ಬಾಬಾ ತೆರಿಪಾವೆರ್ ಅಶರೀರಿಯಾಲೆ. ನಿಕಲೆನ ಆತ್ಮ ಪಂದ್ ತೆರಿಲೆ. ಯಾನ್ ಆತ್ಮ ಬಾಬಾರ್ದ್ ಕೇನೊಂದುಲ್ಲೆ. ಬೇತೆ ಸತ್ಸಂಗಡು ಎಂಚಿನಲ ಸಹ ಈ ರೀತಿ ತೆರಿಯುಜೆರ್. ಇಂದೆನ್ ಆತ್ಮಿಕ ಬಾಬನೇ ಆತ್ಮಲೆಗ್ ತೆರಿಪಾವೆರ್. ಆತ್ಮನೇ ಮಾತೆನ್ಲ ಕೇನುಂಡತ್ತೆ. ಯಾನ್ ಪ್ರಧಾನ ಮಂತ್ರಿ ಆದುಲ್ಲೆ ಯಾನ್ ಇಂಚಿನ ಆದುಲ್ಲೆ ಪಂದ್ ಆತ್ಮನೇ ಪನ್ಪುಂಡು. ಯಾನ್ ಪ್ರಧಾನ ಮಂತ್ರಿ ಆದುಲ್ಲೆ ಪಂದ್ ಆತ್ಮನೇ ಈ ಶರೀರದ ಮೂಲಕ ಪನ್ಪುಂಡು. ಇತ್ತೆ ನಿಕುಲು ಪನ್ಪರ್ ಯಾನ್ ಆತ್ಮಲು ಪುರುಷಾರ್ಥ ಮಲ್ತುದು ಸ್ವರ್ಗದ ದೇವಿ ದೇವತೆ ಆವೊಂದುಲ್ಲ. ಯಾನ್ ಆತ್ಮ ಈ ಶರೀರ ಎನ್ನಾದುಂಡು. ಆತ್ಮಾಭಿಮಾನಿ ಆಪುನೆಟ್ಟೆ ಮಸ್ತ್ ಪರಿಶ್ರಮ ಉಪ್ಪುಂಡು. ಪದೇ ಪದೇ ನಿಕಲೆನ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ತೊಂದುಪ್ಪುಲೆ. ಐರ್ದ್ ವಿಕರ್ಮಲು ವಿನಾಶ ಆಪುಂಡು. ನಿಕುಲು ಮಸ್ತ್ ವಿಧೇಯ ಸೇವಕಾದುಲ್ಲರ್. ಗುಪ್ತ ರೀತಿರ್ದ್ ಕರ್ತವ್ಯನು ಮಲ್ಪರ್. ಐರ್ದಾವರ ನಶಲೆ ಗುಪ್ತವಾದುಪ್ಪುಂಡು. ಎಂಕುಲು ಸರ್ಕಾರದ ಆತ್ಮೀಯ ಸೇವಕಾದುಲ್ಲ. ಭಾರತನು ಸ್ವರ್ಗವಾದ್ ಮಲ್ಪ ಪೊಸ ಪ್ರಪಂಚಡ್ ಪೊಸ ಭಾರತ ಉಪ್ಪಡ್ ಪೊಸ ದೆಹಲಿ ಆದುಪ್ಪಡ್ ಪಂದ್ ಗಾಂಧೀಜಿಲ ಸಹ ಇಷ್ಟ ಮಲ್ತೊಂದಿತ್ತೆರ್. ಇತ್ತೆ ಪೊಸ ಪ್ರಪಂಚ ಅಂತೂ ಇಜ್ಜಿ. ಈ ಪರತ್ ದೆಹಲಿ ಸ್ಮಶಾನ ಆಯೆರೆ ಉಂಡು. ಐರ್ದ್ ಬೊಕ್ಕ ಸ್ವರ್ಗ ಆಪುಂಡು. ಇತ್ತೆ ಇಂದೆಕ್ ಪರಿಸ್ಥಾನ ಪಂದ್ ಪನ್ಪುಜೆರ್. ಪೊಸ ಪ್ರಪಂಚಡ್ ಪರಿಸ್ಥಾನ ಆದ್ ಪೊಸ ದೆಹಲಿನ್ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರ ಆದುಂಡು. ಐನೆಡ್ದಾವರ ಈ ಪಾತೆರನು ಮರಪೆರೆ ಬಲ್ಲಿ. ಭಾರತನು ಕೂಡ ಸುಖಧಾಮವಾದ್ ಮಲ್ಪುನವು ಏತ್ ಶ್ರೇಷ್ಠ ಕಾರ್ಯವಾದುಂಡು. ನಾಟಕದ ಯೋಜನೆದ ಅನುಸಾರ ಸೃಷ್ಟಿ ಪರತಾವಡೆ ಆಪುಂಡು. ದುಃಖ ಧಾಮತ್ತೆ ದುಃಖ ಹರ್ತ ಸುಖ ಕರ್ತ ಪಂದ್ ಬಾಬಾ ಒರಿಯಗೆ ಪನೊಡಾಪುಂಡು. ನಿಕಲೆಗ್ ತೆರಿದುಂಡು ಬಾಬಾ 5000 ವರ್ಷರ್ದ್ ಬೊಕ್ಕ ಬತ್ತುದು ದುಃಖಿ ಭಾರತನ್ ಸುಖಿಯಾದ್ ಮಲ್ಪುವೆರ್. ಸುಖನ್ಲ ಕೊರ್ಪೆರ್ ಶಾಂತಿನ್ಲ ಕೊರ್ಪೆರ್. ಮನಸ್ಸುಗ್ ಮನಃಶಾಂತಿ ಎಂಚ ತಿಕ್ಕುಂಡು ಪಂದ್ ಮನುಷ್ಯರು ಕೇನುವೆರ್. ಸಂಪೂರ್ಣ ಶಾಂತಿಯಂತು ಮಧುರವಾಯಿನ ಇಲ್ಲಲೆ ಉಪ್ಪುಂಡು. ಐಕ್ ಶಾಂತಿಧಾಮ ಪಂದ್ ಲೆಪ್ಪೊಡಾಪುಂಡು. ಒಲ್ಪ ಶಬ್ದಲ ಇಜ್ಜಿ, ಚಿಂತೆಲ ಇಜ್ಜಿ, ಸೂರ್ಯ ಚಂದ್ರೆರ್ಲಾ ಉಪ್ಪುಜೆರ್. ಇತ್ತೆ ನಿಕುಲು ಜೋಕುಲೆಗ್ ಈ ಸಂಪೂರ್ಣ ಜ್ಞಾನ ಉಂಡು. ಬಾಬಾ ಬತ್ತುದು ವಿಧೇಯ ಸೇವಕಾದುಲ್ಲೆರತ್ತೆ. ಆಂಡ ಬಾಬಾನು ತೆರಿಯೊಂದಿಜ್ಜೆರ್. ಆ ಕಾರಣ ಮಾತೆರ್ಲಾ ಮಹಾತ್ಮೆರ್ ಪಂದ್ ಪಂಡುದು ಬುಡ್ಪೆರ್. ಮಹಾತ್ಮೆರ್ ಸ್ವರ್ಗದ ವಿನಃ ಬೊಕ್ಕ ಒಲ್ಪಲ ಇಪ್ಪೆರೆ ಸಾಧ್ಯ ಇಜ್ಜಿ. ಅಲ್ಪ ಆತ್ಮಲು ಪವಿತ್ರ ಆದುಪ್ಪೆರ್. ಪವಿತ್ರ ಆದುಪ್ಪುನಗ ಸುಖ ಶಾಂತಿ ಒಲ್ಪಲ ಒಲ್ಪ ಇತ್ತುಂಡು ಪಂಡ ಪವಿತ್ರ ಆದುಪ್ಪುನಗ ಸುಖ ಶಾಂತಿ ಮಾತಲ ಇತ್ತುಂಡು. ಈತೆ ಪವಿತ್ರತೆ ಇಜ್ಜಂದಿನೆಡ್ದಾವರ ಇಂಚಿನಲ ಇಜ್ಜಿ. ಪವಿತ್ರತೆಗ್ ಮಾನ್ಯತೆ ಉಂಡು. ದೇವತೆಲು ಪವಿತ್ರ ಆದಿತ್ತೆರ್. ಐನೆಡ್ದಾವರನೆ ಮಾತೆರ್ಲ ಅಕ್ಲ್ನ ಎದುರುಡು ತರೆ ಬಗ್ಗವೆರ್. ಪವಿತ್ರರೆಗ್ ಪಾವನೆರ್, ಅಪವಿತ್ರರೆಗ್ ಪತಿತೆರ್ ಪಂದ್ ಪನೊಡಾಪುಂಡು. ಮೊಕ್ಲು ಇಡೀ ಕಲ್ಪದ ಬೇಹದ್ದ ಬಾಪೂಜಿಯಾದುಲ್ಲೆರ್. ಅಂಚೆನೆ ತೂಯೆರ್ಡ ಮೇಯರ್ಗ್ಲ ಸಹ ಸಿಟಿ ಫಾದರ್ ಪಂದ್ ಪನ್ಪೆರ್. ಸತ್ಯಯುಗಡ್ ಇಂಚಿನ ಪಾತೆರೊಲು ಉಪ್ಪುಜಿ. ಅಲ್ಪ ನಿಯಮ ಪೂರ್ವಕವಾದ್ ರಾಜ್ಯ ನಡಪುಂಡು. ಹೇ ಪತಿತ ಪಾವನ ಬಲೆ ಪಂದ್ ಲೆಪ್ಪುವೆರ್. ಇತ್ತೆ ಬಾಬಾ ತೆರಿಪೆರ್ ಪವಿತ್ರ ಆಲೆ ಪಂಡ ಇಂದು ಎಂಚ ಆಪುಂಡು. ಕುಡ ಜೋಕುಲು ಎಂಚ ಜನ್ಮ ಪಡೆಪೆರ್. ಸೃಷ್ಟಿ ಎಂಚ ವೃದ್ಧಿಯಾಪುಂಡು ಪಂದ್ ಕೇನುವೆರ್. ಲಕ್ಷ್ಮೀ ನಾರಾಯಣೆರ್ ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲೆರ್ ಪಂದ್ ಅಕ್ಲೆಗ್ ತೆರಿದಿನೇ ಇಜ್ಜಿ. ನಿಕುಲು ಜೋಕುಲು ಏತೊಂಜಿ ವಿರೋಧನು ಸಹನೆ ಮಲ್ಪೊಡಾಪುಂಡು. ನಾಟಕೊಡು ಕಲ್ಪದ ಪಿರವುಡು ಎಂಚಿನಾದಿತ್ತುಂಡೋ ಅವೇ ಪುನರಾವರ್ತನೆ ಆಪುಂಡು. ಅಂಚಂದ್ ಪಂಡುದು ನಾಟಕೊಡು ಇತ್ತುಂಡ ತಿಕ್ಕುಂಡು ಪಂದ್ ತೆರಿದು ಡ್ರಾಮದ ಮಿತ್ತ್ ಉಂತುದು ಬುಡ್ಪುನತ್ತ್. ಶಾಲೆಡ್ ಇಂಚ ಕುಲ್ಲುನೆರ್ದಾವರ ಏರಾಂಡಲ ತೇರ್ಗಡೆ ಆಪೆರೆ? ಪ್ರತಿಯೊಂಜಿ ವಸ್ತುಗಾದ್ ಮನುಷ್ಯನ ಪುರುಷಾರ್ಥ ನಡಪುಂಡು. ಪುರುಷಾರ್ಥ ಇಜ್ಜಂದೆ ನೀರ್ಲ ಸಹ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಕ್ಷಣ ಪ್ರತಿಕ್ಷಣ ವಾ ಪುರುಷಾರ್ಥ ನಡಪುಂಡೋ ಅವು ಪ್ರಾರಬ್ಧಗಾದ್ ಈ ಬೇಹದ್ದುದ ಪುರುಷಾರ್ಥನು ಬೇಹದ್ದುದ ಸುಖಕ್ಕಾದ್ ಮಲ್ಪೊಡಾಪುಂಡು. ಇತ್ತೆ ಬ್ರಹ್ಮನ ರಾತ್ರಿ ಶೋ ಬ್ರಾಹ್ಮಣೆರ್ನ ರಾತ್ರಿ ಆದುಂಡು. ಐರ್ದ್ ಬೊಕ್ಕ ಬ್ರಾಹ್ಮಣೆರ್ನ ದಿನ ಆದುಪ್ಪುಂಡು. ಶಾಸ್ತ್ರೊಡ್ಲ ಓದೊಂದಿತ್ತ ಆಂಡ ಯಥಾರ್ಥವಾದ್ ತೆರಿಯೊಂದಿಜ್ಜಂಡ್. ಈ ಬ್ರಹ್ಮಲ ಕುಳ್ಳುದು ರಾಮಾಯಣ ಭಾಗವತ ಇಂಚಿನೆನ್ ಕೇನೊಂದಿತ್ತೆರ್. ಖಂಡಿತವಾದ್ ಕುಳ್ಳೊಂದಿತ್ತೆರ್. ಅವು ಭಕ್ತಿ ಮಾರ್ಗವಾದುಂಡು ಪಂದ್ ಇತ್ತೆ ತೆರಿವೆರ್. ಭಕ್ತಿಯೇ ಬೇತೆ ಜ್ಞಾನನೇ ಬೇತೆಯಾದುಂಡು. ಬಾಬಾ ತೆರಿಪಾಯೆರ್ ನಿಕುಲು ಕಾಮಚಿತ್ರದ ಮಿತ್ತ್ ಕುಳ್ಳುದು ಮಾತೆರ್ಲ ಕಪ್ಪಾದ್ ಬುಡ್ತರ್. ಕೃಷ್ಣಗ್ಲ ಸಹ ಶ್ಯಾಮ ಸುಂದರ ಪಂದ್ ಪನೊಂದಿಪ್ಪೆರತ್ತೆ. ಪೂಜಾರಿಲು ಅಂಧಶ್ರದ್ಧೆಡ್ ಉಲ್ಲೆರ್. ಏತೊಂಜಿ ಭೂತ ಪೂಜೆಯಾದುಂಡು. ಶರೀರದ ಪೂಜೆ ಪಂಡ ಪಂಚತತ್ವದ ಪೂಜೆಯಾಂಡ್. ಇಂದೆಕ್ ವ್ಯಭಿಚಾರಿ ಪೂಜೆ ಪಂದ್ ಲೆಪ್ಪೊಡಾಪುಂಡು. ಭಕ್ತಿಲ ಸಹ ಸುರುಕು ಅವ್ಯಭಿಚಾರಿಯಾದಿತ್ತುಂಡು. ಒರಿ ಶಿವಗೆ ಪೂಜೆ ಮಲ್ಪೊಡಾದಿತ್ತುಂಡು. ಇತ್ತೆಂತು ತೂಲೆ ವಾ ಒಯ್ತ ಪೂಜೆಯಾವೊಂದುಪ್ಪುಂಡು. ಬಾಬಾ ಅದ್ಭುತನ್ ತೋಜಿಪಾವೆರ್. ಜ್ಞಾನನ್ ತೆರಿಪಾವೊಂದುಲ್ಲೆರ್. ಮುಳ್ಳುರ್ದು ಪೂವಾದ್ ಮಲ್ತೊಂದುಲ್ಲೆರ್. ಸತ್ಯಯುಗಗ್ ಪೂತೋಟ ಪಂದ್ ಪನ್ಪೆರ್. ಕರಾಚಿಡ್ ಕಾವಲ್ ಪಂಡ ಕಾಪುನಕುಲು ಒರಿ ಇತ್ತೆರ್. ಅಕುಲ ಸಹ ಧ್ಯಾನಡ್ ಪೋಂದಿತ್ತೆರ್. ಯಾನ್ ಸ್ವರ್ಗಡ್ ಪೋವೊಂದುಲ್ಲೆ ಭಗವಂತೆ ಎಂಕ್ ಪೂನು ಕೊರ್ತೆರ್ ಪಂದ್ ಪನೊಂದಿತ್ತೆರ್. ಅಕ್ಲೆ ಮಸ್ತ್ ಖುಷಿ ಆವೊಂದಿತ್ತುಂಡು. ಅದ್ಭುತವಾದುಂಡತ್ತೆ. ಮನುಷ್ಯರೆಂತು ಏಳು ಅದ್ಭುತಲು ಪಂದ್ ಪನ್ಪೆರ್ ಆಂಡ ವಾಸ್ತವಡ್ ವಿಶ್ವದ ಅತಿ ಮಲ್ಲ ಅದ್ಭುತ ಸ್ವರ್ಗವಾದುಂಡು. ಆಂಡ ಇಂದು ಏರೆಗ್ಲ ತೆರಿದಿಜಿ. ನಿಕ್ಲೆಗ್ ಏತೊಂಜಿ ಪೊರ್ಲಾಯಿನ ಜ್ಞಾನ ತಿಕ್ಕುದುಂಡು. ಐರ್ದಾವರ ನಿಕ್ಲೆಗ್ ಏತೊಂಜಿ ಖುಷಿ ಇಪ್ಪುಂಡು. ಬಾಪ್ತಾದ ಏತ್ ಶ್ರೇಷ್ಠವಾದುಲ್ಲೆರ್ ಬೊಕ್ಕ ಏತ್ ಸಾಧಾರಣವಾದುಲ್ಲೆರ್. ಬಾಬನ ಮಹಿಮೆನ್ ಮಲ್ಪೊಡಾಪುಂಡು. ಆರು ನಿರಾಕಾರ ನಿರಂಕಾರಿ ಆದ್ ಉಲ್ಲೆರ್. ಬಾಬಲ ಸಹ ಬತ್ತುದು ಸೇವೆ ಮಲ್ಪೊಡಾಪುಂಡತ್ತೆ. ಬಾಬಾ ಸದಾ ಜೋಕುಲ್ನ ಸೇವೆ ಮಲ್ತುದು ಅಕ್ಲೆಗ್ ಕಾಸು ಅಧಿಕಾರನ್ ಕೊರ್ದು ಆರು ವಾನಪ್ರಸ್ಥ ಸ್ಥಿತಿಟ್ ಸ್ವೀಕಾರ ಮಲ್ಪುವೆರ್. ಜೋಕುಲೆನ ತರತ ಮಿತ್ತ್ ಕುಲ್ಲವೊನುವೆರ್. ನಿಕುಲು ಜೋಕುಲು ವಿಶ್ವದ ಮಾಲೀಕ ಆವೊಂದುಲ್ಲಾರ್. ಮಧುರ ಇಲ್ಲಗ್ ಪೋದು ಐರ್ದ್ ಬೊಕ್ಕ ಮಧುರ ರಾಜ್ಯ ಭಾಗ್ಯನು ಬತ್ತುದು ದೆತೊಂದುವರು. ಬಾಬಾ ತೆರಿಪೆರ್ ಯಾನಂತೂ ರಾಜ್ಯ ಭಾಗ್ಯನು ಪಡೆಪುಜಿ. ಐನೆರ್ದವರ ಸತ್ಯ ನಿಷ್ಕಾಮ ಸೇವಾಧಾರಿನ ಬಾಬಾ ಒರಿಯೇ ಆದುಲ್ಲೆರ್. ಆಯ್ನೆರ್ದವರ ಜೋಕುಲೆಗ್ ಏತೊಂಜಿ ಖುಷಿ ಇಪ್ಪುಂಡು. ಆಂಡ ಮಾಯೆ ಮರಪದ ಬುಡ್ಪುಂಡು. ಈತ್ ಮಲ್ಲ ಬಾಪ್ತಾದನ ಮರಪೋರ. ತಾತನ ಆಸ್ತಿದ ಮಿತ್ತ್ ಏತೊಂಜಿ ನಶೆ ಇಪ್ಪುಂಡು. ನಿಕ್ಲೆಗಂತೂ ಶಿವ ಬಾಬಾ ತಿಕ್ಕುದೆರ್. ಆರ್ನ ಆಸ್ತಿ ಉಂಡು. ಎನನ್ ನೆನಪು ಮಲ್ಪುಲೆ ಬೊಕ್ಕ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪುಲೆ ಪಂದ್ ಬಾಬಾ ತೆರಿಪೆರ್. ಅಸುರಿ ಗುಣಕ್ಲೆನ್ ದೆತ್ತು ಪಾಡೊಡು. ಯಾನ್ ನಿರ್ಗುಣೊಟ್ಲ ಒವ್ವೆ ಗುಣ ಇಜ್ಜಿ ಪಂದ್ ಪನ್ಪೆರ್. ನಿರ್ಗುಣ ಸಂಸ್ಥೆಲ ಉಂಡು ಆಂಡ ಇಂದೆತ ಅರ್ಥನ್ ಏರ್ಲ ತೆರಿಯೊಂದಿಜ್ಜೆರ್. ನಿರ್ಗುಣ ಪಂಡ ಒವ್ವೆ ಗುಣ ಇಜ್ಜಿ ಪಂದ್ ಅರ್ಥ ಆಂಡ ಅಕುಲು ತೆರಿಯೊಂದಿಜ್ಜೆರ್. ನಿಕುಲು ಜೋಕುಲೆಗ್ ಬಾಬಾ ಒಂಜೇ ಪಾತೆರನ್ ತೆರಿಪೆರ್. ತೆರಿಪದು ಎಂಕುಲು ಭಾರತದ ಸೇವೆಯಾದುಲ್ಲ ಪಂಡ ತೆರಿಪಲೆಕಲೆಗ್ ಎಂಕುಲು ಭಾರತದ ಸೇವೆಡುಲ್ಲ. ಏರು ಮಾತೆರ್ನಲ ಬಾಪೂಜಿ ಆದುಲ್ಲೆರೋ ಆರ್ನ ಶ್ರೀಮತ್ ಲೆಕ್ಕ ನಡತೊಂದುಲ್ಲ. ಶ್ರೀಮದ್ ಭಗವದ್ಗೀತೆದ ಗಾಯನ ಉಂಡತ್ತೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಚ ಈತ್ ಶ್ರೇಷ್ಠ ಬಾಪ್ದಾದ ಏತ್ ಸಾಧಾರಣವಾದುಲ್ಲೆರ್. ಅವೇ ರೀತಿ ಮಸ್ತ್ ಸರಳ ನಿರಾಕಾರಿ ಬೊಕ್ಕ ನಿರಂಕಾರಿಯಾದುಪ್ಪೊಡಾಪುಂಡು. ಬಾಬನ ಮೂಲಕ ವಾ ಶ್ರೇಷ್ಠ ಜ್ಞಾನ ತಿಕ್ಕುದುಂಡೋ ಐತ ಚಿಂತನೆಡುಪ್ಪೊಡು. ರಡ್ಡ್ ನಾಟಕ ತಪ್ಪಂದೆ ಪುನರಾವರ್ತನೆ ಆವೊಂದುಂಡು. ಇಂದೆಟ್ ಬೇಹದ್ದುದ ಪುರುಷಾರ್ಥ ಮಲ್ತುದು ಬೇಹದ್ದುದ ಸುಖದ ಪ್ರಾಪ್ತಿ ಮಲ್ತೊನೊಡಾಪುಂಡು. ಏಪಲ ನಾಟಕ ಪಂದ್ ಪಂಡ್ದ್ ಉಂತುದು ಬಿಟ್ರೆ ಬಲ್ಲಿ ಪ್ರಾರಬ್ಧಗಾದ ಪುರುಷಾರ್ಥನ ಅವಶ್ಯವಾದ್ ಮಲ್ಪೊಡಾಪುಂಡು. ವರದಾನ ಅವ್ಯಕ್ತ ಸ್ವರೂಪದ ಸಾಧನದ ಮೂಲಕ ಪವರ್ಫುಲ್ ವಾಯುಮಂಡಲ ಮಲ್ಪುನಂಚಿನ ಅವ್ಯಕ್ತ ಪರಿಸ್ತ ಭವ. ವಾಯುಮಂಡಲನು ಪವರ್ಫುಲ್ ಮಲ್ಪುನ ಸಾಧನವಾದುಂಡು ತಮ್ಮ ಅವ್ಯಕ್ತ ಸ್ವರೂಪದ ಸಾಧನೆ. ಇಂದೆತ ಪದೇ ಪದೇ ಗಮನ ಉಪ್ಪಡುದೆ ಪಂಡ ವಾ ಪಾತೆರದ ಸಾಧನೆ ಮಲ್ಪೊಡಾಪುಂಡು ಆ ಪಾತೆರದ ಗಮನ ಉಪ್ಪುಂಡು. ಅವ್ಯಕ್ತ ಸ್ವರೂಪದ ಸಾಧನ ಅರ್ಥಾತ್ ಪದೇ ಪದೇ ಅಟೆನ್ಷನ್ ದ ತಪಸ್ಸಿಪ್ಪುಡು. ಇಂದೆಕ್ಕಾದ ಅವ್ಯಕ್ತ ಪರಿಸ್ತ ಭಾವದ ವರದಾನದ ಸ್ಮೃತಿ ಇಟ್ಟಿತ್ತದು ಶಕ್ತಿಶಾಲಿ ವಾಯುಮಂಡಲ ಮಲ್ಪುನ ತಪಸ್ಸೆ ಮಲ್ಪುಲೆ. ನಿಕ್ಲ ಎದುರುಡು ಎಂಚಿನನೆ ಬರಡು ಅವು ವ್ಯಕ್ತ ಬೊಕ್ಕ ಪಾತೆರೊಡ್ದು ದೂರಾದ ಬುಡುಪುಂಡು. ಸ್ಲೋಗನ್ ಸರ್ವಶಕ್ತಿವಂತ ಬಾಬನು ಪ್ರತ್ಯಕ್ಷ ಮಲ್ಪೆರೆಗ್ ಏಕಾಗ್ರತೆ ಶಕ್ತಿನ ಜಾಸ್ತಿ ಮಲ್ಪುಲೆ. ತಮ್ಮ ಶಕ್ತಿಶಾಲಿ ಮನಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆಯನ್ನು ಮಲ್ಪುಲೆ. ಎಂಚ ತಮ್ಮ ಸ್ಥೂಲ ಕಾರ್ಯದ ಪ್ರೋಗ್ರಾಂನು ದಿನಚರಿಯ ಪ್ರಮಾಣ ಸೆಟ್ ಮಲ್ಪರು ಅಂಚನೆ ತಮ್ಮ ಮನಸ ಸಮರ್ಥ ಸ್ಥಿತಿತ ಪ್ರೋಗ್ರಾಂ ಸೆಟ್ ಮಲ್ಪುಲೆ. ಈತ ತಮ್ಮ ಮನಸ್ಸನ್ನು ಸಮರ್ಥ ಸಂಕಲ್ಪನು ವ್ಯಸ್ತವಾದ ದೀಪರು ಆತ ಮನಸ್ಸಿಗೆ ಅಪ್ಸೆಟ್ ಆಪುದು ಯಾರಿಗೂ ಸಮಯ ತಿಕ್ಕುಜಿ. ಮನಸ್ಸನ್ನು ಸದಾ ಸೆಟ್ ಪಂಡ ಏಕಾಗ್ರವಾದಿತ್ತಂಡ ಸ್ವತಃ ಎಡ್ಡೆ ವೈಬ್ರೇಷನ್ ಪರಡುಂಡು ಸೇವೆ ಆಪುಂಡು. ಅಚ್ಚ ಓಂ.